ನಮಸ್ಕಾರ ಯಾನಿಕ್ಲ ಮೋಕದ ತುಳುನಾಡು ಜೀವಿತ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತ ಕ್ಲಾಸ್ ತುಳು ಟಾಕ್ಸ್ ಓಡಪಿದಾದಿನಿ ಪನ್ಕೇನ್ವರ ಇನಿ ಜಾತ್ರೆ ಇತ್ತೆ 12 ಗಂಟೆ ಆಂಡು ಬಂಡಾರ ಬರೋಡಾರ್ತೆ ಕಂಡಡ್ ನಾಟಕಲ ಉಂಡು ತೋಡು ತೂಕ ಆಂಡ ತೂಪ ಐಜಿಂದ ಇಜ್ಜಿ 12 ಗಂಟೆ ಆಂಡು ಇನಿ 3 ತಾರೀಕು ಇತ್ತೆ ಅಮ್ಮ ತೀರ್ದು 9 ವರ್ಷ ಆಂಡು ಇನಿಕ್ ಮೆಗ್ಗೆ ಪೋತೆ ಕಂಡಾಗ ದಾದಪ್ಪ ಅನ್ಕೊಂಡು ಇಂಕ್ ಮೂಡೇ ಔಟ್ ಆತಂಡು ವ್ಲಾಗ್ ಪಂದಾತ ನಾನು ಸಪೋಕಲ್ಲ ಮಂತೊಂದುಲ್ಲ 9 ವರ್ಷ ಇನಿಕ್ ಇನಿತ ದಿನ ತಾನಿ 2018 ಅಮ್ಮ ಮಸ್ತ್ ಭಂಗ ಬರ್ತಿತ್ತೇರು ಮಸ್ತ್ ಪಂಡ ಮಸ್ತ್ ಭಂಗ ಬರ್ತಿತ್ತೇರು ಎತ್ತೋ ಬೇನೆ ತಿಂತೇರ ಅಮ್ಮ ಅಲ್ಲಜಿ ಆರು ಮುಲ್ಪನೆ ಉಪ್ಪೇರು ನಮ್ಮೊಟ್ಟಿಗೆ ಮುಲ್ಪ ಉಪ್ಪೇರು ಗೊತ್ತುಜ್ಜಿ ಎಸ್ ಮಲಜಿ ನಮ್ಮ ಇನಿ ನೇಮದ ದಿನ ಎಂಕ್ ಸ್ಯಾಡ್ ದಿನ ಆದಿಪ್ಪು ಎಂಕ್ ಬೇಜಾರದ ದಿನ ಆದಿಪ್ಪು ಅಂಡ ಇಡೀ ಊರಿಗೂ ಗಮ್ಮತ್ತದ ದಿನ ನೇಮ ಇನಿ ಇಂಕ್ಲ ಪಿಲಾರ್ದ ನೇಮ ಎಸ್ ತುಕ ಬಣ್ಣದ ಬಣ್ಣಗೆ ನಾನು ಬ್ಲಾಗ್ ಮನ್ಪೆ ಇತ್ತ ಮೆಗ್ಗೆ ಪೋತೇವೆ ಕಂಡಕ್ಕೆ ಪೋತೆ ಫ್ರೆಂಡ್ ಆಗಿ ಮದುವೆ ಇದ್ದಿರುತ್ತೆ ಎಂಕ್ ಏರ್ಲಿ ಇಜ್ಜಿರ್ಪೋರು ತೋಡು ಏರ್ ತಿಕ್ಕುವೇರು ಪಂದ್ರೆ ಎಲ್ಲಾಡು ಕುಲ್ದು ಎಂಕಿಡಿ ಅಮ್ಮನ ಇನ್ನೊಂದುಂಡು ಮಸ್ತ್ ಪೋನ ವರ್ಷ 5 ತಾನಿ ಪಪ್ಪ ಒಟ್ಟಿಗಿತ್ತೇರು ಪಪ್ಪ 4 ತಿಂಗಳು ಅಣ್ಣ ನೇಮದಪ್ಪಗ ಕಂಡಗ ಎಂಕ್ಲು ಪೋದುಪ್ಪನಾಗ ಮತ್ತೆ ಡಾನ್ಸ್ ಮಾತಾನ ಕೊಪ್ಪ ಜೋರು ವಿಶಿಲ್ ಮಾತ ಪಾಡೋದಪ್ಪ ಪಪ್ಪಗೆ ನೇರುತ್ತೆ ದಾದ ಪಪ್ಪ ವಿಶಿಲ್ ಪಾಡು ದಾಯ ಪಪ್ಪ ಅಂತ ಮತ್ತೆ ಗೊಬ್ಬೆ ಪಾಡೋಚು ಬಂದಂದು ಅಪ್ಪ ಪಪ್ಪ ಒಂಜು ಪಾತ್ರ ಬಂದಿತ್ತೇರು ಯಾನು ಏತ್ ಸಮಯ ಬದುಕಪ್ಪ ನಿಂಗೆ ಗೊತ್ತು ಜೀವಿತ ಜಾಲಿ ಮಾಡ್ಕೊಡು ಬದುಕಿನ ಬಗ ಬಂದಂದು ಎಂಕಿ ನೀನು ಇತ್ತೆ ಅವು ನಾವೊಂದುಂಡು ಪಪ್ಪ ಬಂದ ಒಂದೊಂದು ಪಾತ್ರೆನ ಕೆಬಿಕ್ಕೆ ಬೂರೊಂದುಂಡು ಆ ಟೈಮಿನ ಪಪ್ಪನ ಉಂತಾದಿತ್ತ ದಾಯ ಗೊಬ್ಬೆ ಪಾಡು ಬಂದಂದು ಈ ಸರಿ ಪಪ್ಪನೇ ಇಜ್ಜೇರು ಟೈಮ್ ತುಲೆ ನರಮನೆ ತಗೊಂಡು ಬಂದು ಪಂಡ್ರೆ ಆಪುಜಿ ಆಯ್ಕೆ ಲೈಫ್ಗೆ ಉದಾಹರಣೆನೇ ತುಲೆ ಇಂಚ ಎಸ್ ಬುಲಿಪುಜಿ ಇದಕ್ಕೆ ನನ್ನ ಪನೋರ್ಚಿನ ಕೆಲವು ಉಳಿತ ರಾಯ ಬಲ್ತೀನಿ ಬಂದಂದು ಎಂಕೆ ಎನ್ನುಂಡು ದಯಪಂಡ ಇನಿ ಅಮ್ಮ ತೀರ್ನ ದಿನ ಅಂಚನೆ ಪಪ್ಪ ಇಜ್ಜಿ ರೊಟ್ಟಿಗೆ ಬಂಗೊಂಡು ಮಸ್ತ್ ಬಂಗೊಂಡು ತೂಪುನಕ್ಲಿಗೆ ಈಸಿ ಪಂಡ್ರೆ ನಾನೇ ಅದು ಅಪ್ಪ ಮಿಜ್ಜನೆ ರಾವೊಂದುಲ್ಲಲು ಅಂಚಿಂಚ ಬಂದಂದು ಅನುಭವಿಸಿ ನಾಳೆ ಎಂಕೆ ಗೊತ್ತು ಆ ಸಿಚುವೇಶನ್ ತ್ರೂ ಹೋದಿಲ್ಲ ಅಂತ ಬಂದಂದು ಎಸ್ ಮಲೇಜಿ ದೇವರುಲ್ಲ ನಮ್ಮೊಟ್ಟಿಗೆ ಅಂಚೇನೆ ಅಮ್ಮ ಒಟ್ಟಿಗೆ ನಿಪ್ಪೇರಿದ್ದೆ ನೊಟ್ಟಿಗೆನೆ ಉಲೆ ಆ ಮೆಟ್ಟಿ ಮೆಟ್ಲು ಅಂತ ತಿಪ್ಪೇರು ಗೊತ್ತು ಜಿ ಎಸ್ ಬಟ್ ಮಲೇಜಿ ನಾನು ಬಂಡರ ಬಂದ ಕಂಟಿನ್ಯೂ ಮಾಡ್ಬೋದು ನನ್ನ ವ್ಲಾಗ್ ಹುಳ್ಳಿ ಮಾಡದ ಉಳ್ಳ ಅತ್ತಿನ ಚಿತ್ತು உடலிடு என்ன பக்தி வேணுத நினையர்லாது பூ பேரு பருந்தன என்று அர்ப்பಣೆ ಮಂತದು ಏನನ ನಮ್ಮೊಂದು ಬಲ ಮಾಯದ ನಿರೆಂಡು ಮೋಹದ ಕಾಪೆಲಿಡು ನಿನನ ಕಾತೊಂದು ಬರ್ತೆ ನಮ್ಮೊಂದು ಬಲ ನಮ್ಮೊಂದು ಬಲ ನಮ್ಮೊಂದು ಬಲ ಇದನ್ನ ಮರಿಗುದಂಚನೇ ಯಾನು ಇನಿವರ ಮುಟ್ಟ ಪೂಜಕರಿಗೊಂದು ಬತ್ತಿನ ಲೋಕದತ್ತ ಪಾರ್ವತಿನ ಬಲತಮ್ಮ ಇದು ಲೋಕ ರಚನೆಗೆ ಅವತಾರದೆತ್ತು ಬತ್ತಿನ ಅಪ್ಪೆನು ನಂಬೊಂದು ಬರ್ಪೆ ಮಂತ್ರ ದೇವತೆನು ನಂಬೊಂದು ಬರ್ಪೆ ಮಾಯದಪ್ಪೆ ಮಂತ್ರ ದೇವತೆನು ನಂಬೊಂದು ಬರ್ಪೆ ಕಾಂತು ವೈದ್ಯ ದುಂಬತ್ತ ಉಂಡು ಮಂಕಿ ಬೆಂಗಲಿಗೆ ಬುದ್ಧೆ ಕೂಡೊಂದು ಯಾರು ನಮ್ಗೆ ಅಪ್ಪೆ ಉಳ್ಳ ಹತ್ತಿ ಉಸಿರಿಕೊಂದು ಲೋಕ ರಚನೆ ಜೈದಿ ಸರ್ವಸತ್ಯ ಸಾರ ಮಾಡಿದ ಇವರಿ ನೆರವರಿಕೆ ಮತ್ತೊಂದು ಇನಿಕಾನಗ ಇಂದ ಒಂಜಿ ಬಾಲಪಿಂಗಾರುಡು ಮೂಜಿ ಕಣ್ಣ ಫಲ ತಾರಾಯಿಡು ಒಂಜಿ ಕಣ್ಣ ಬಜ್ಜೆ ಇಡು 7 ಬಚ್ಚಿನಡು ಒರುಂಬ ದುಂಬೆದ ಪೂಟು ಯಾನು ಇರುವರ ಮುಟ್ಟ ನಂಬೊಂದು ಬಚ್ಚಿನಂಚಿನ ಎನ್ನಪ್ಪೆ ಮಂತ್ರ ದೇವತೆನು ഇരുവയില് സുന്ദാടി വർക്കത്തെ കയ്യെ കാന്തു വൈതക് കയ്യെടുത്ത് തുറന്നില്ല കയ്യെടുത്ത് തുറന്നില്ല കയ്യെടുത്ത് തുറന്നില്ല അവിടെ
ತುಂಬತ್ತ ಸರ್ವ ದೇವದೇವನ ಕುರಿತೊಂದು ಇಡೀ ಕಾಲವು ಕುಂಟಾರ ಮನ್ನಡೆ ಕುಂಟಾರ ಚಂದ್ರನ ಮಂತ್ರವರಿನ ಅಪ್ಪೆ ಮಂತ್ರ ದೇವತೆನಿ ಕುಂಟಾರ ಚಂದ್ರನ ಕೈಯೇರದೆ ತಂದುಲ್ಲ ಕೈಯೇರದೆ ತಂದುಲ್ಲ ಕೈಯೇರದೆ ತಂದುಲ್ಲ ಬಂಡರ ಬತ್ತಡು ಈ ಉಪಯೋಗ ಉಡಂಪು